ಹಾಯ್ ಯಾನಿನ್ನಿ ನಿಕಲೆಗ್ ಒಂಜಿ 10 ನಿಮಿಷಡು ಚಿಕನ್ ಲಿವರ್‌ದ ಗ್ರೇವಿ ಎಂಚ ಮಲ್ಪುನು ಪಂದ್ ತೋಜಾವೆ. ಮಸ್ತ್ ಈಸಿ ಉಂಡು, ಮಸ್ತ್ ಟೇಸ್ಟ್ ಆಪಿನ ಅಂಚಿತ್ತಿನ ರೆಸಿಪಿ ಎಂಚ ಮಲ್ಪುನು ಪಂದ್ ನಿಕಲೊಟ್ಟು ಶೇರ್ ಮಲ್ಪೆ. ಅಂಚನೆ ಎನ್ನ ಚಾನಲ್ ನಿಕಲು ಫಸ್ಟ್ ಟೈಮ್ ತೂಂದುಲ್ಲೆರ್ ಸಬ್ಸ್ಕ್ರೈಬ್ ಮಲ್ಜಡ್ಡ ಸಬ್ಸ್ಕ್ರೈಬ್ ಮಲ್ಪಲೆ, ಅಂಚನೆ ಲೈಕ್ ಮಲ್ಪಲೆ, ಕಮೆಂಟ್ ಮಲ್ಪಲೆ ಬೊಕ್ಕ ಶೇರ್ಲ ಮಲ್ಪಲೆ. ಚಿಕನ್ ಗ್ರೇವಿ ಎಂಚ ಮಲ್ಪುನು ಪಂದ್ ತುಕ್ಕ. ಚಿಕನ್‌ದ ಲಿವರ್ ದೆತೊಂದೆ ಅನಿತೆ ಇಂದೆನೆ ಎಡ್ಡೆ ಕ್ಲೀನ್ ಮಲ್ತುದು ದೀವೊಡು ಅಡ್ ಬೊಕ ನೆಕ್ ಮಿಕ್ಸ್ ಮಲ್ಪರೆ ಒಂಜಿ ಬಟಾಟೆ ತೊಂದೆ ಉಂದು ಮಸ್ತ್ ಎಡ್ಡೆ ಟೇಸ್ಟ್ ಆಪುಂಡು ನಿಕುಲು ಉಂದು ವರ ಪಾಡ್ದು ಚಿಕನ್ ಗ್ರೇವಿ ಮಲ್ಪಲೆ ಲಿವರ್‌ದ. ಬೊಕ ಒಂಜಿ ರಡ್ಡ್ ನೀರುಳ್ಳಿ ಕಟ್ ಮಲ್ತಿಗೆ ತೊಂದೆ, ಅಂಚನೆ ಒಂಜಿ ಕ್ಯಾಪ್ಸಿಕಮ್ ಕಟ್ ಮಲ್ತಿಗೆ ತೊಂದೆ. ಬೊಕ ಒಂತೆ ಕಾಯಿ ಮುಂಚಿ ಕಾರಗ್ ಬೋಡಿ ತಿನ್ನಾತ್ ಒಂಜಿ ಕಿಂಜ ಸೈಜ್‌ದ 2 ಟೊಮೆಟೊ. ಇತ್ತೆ ಒಗ್ಗರಣೆಗ್ ಎಣ್ಣೆ ಮೈತ್ ದೀತೆ ಮಾತ್ರ ತಾರೆದೆಣ್ಣೆ ಯೂಸ್ ಮಲ್ತೊಂದುಲ್ಲೆ ಯಾನ್. ಎಣ್ಣೆ ಒಂಚೂರು ಬೆಚ್ಚಾಯಿ ಬೊಕ್ಕ ಬಡಿ ಸೊಪ್ಪು ಪಾಡೊಂದುಲ್ಲೆ ಅನ್ನೆಗ್. ಬೊಕ್ಕ ಒಂದು ಬಿರಿಯಾನಿ ದೈರೆ ತೇಜ್‌ಪತ್ತ ಪಾಡ್ಯಾನ್. ಇಂಚ ಗ್ರೇವಿ ಮಲ್ಪು ಬಾತೆ ನಮ ತಾರಾಯಿ ಪೂರ ಪಾಡಂದೆ ಅದ ತೇಜ್‌ಪತ್ತ ಪೂರ ಪಾಂಡ ಮತ್ತೆ ಎಡ್ಡೆ ಗರಂ ಮಸಾಲದ ಟೇಸ್ಟ್ ಪೂರ ಎಡ್ಡೆ ಬರ್ಪುಂಡು ಗರಂ ಮಸಾಲ ಪೂರ ಪಾಂಡ. ಇಂಚ ನಿಕ್ಲೋರ ಲಿವರ್‌ದ ಗ್ರೇವಿ ಟ್ರೈ ಮಲ್ತು ತೂಲೆ ಮಸ್ತ್ ಎಡ್ಡೆ ಟೇಸ್ಟ್ ಬರ್ಪುಂಡು. ಇದೊಂದು ಎಡ್ಡೆಡ್ ಕಾಯ್ದುಂಡು ಇತ್ತೆ ಅನ್ನೆಗ್ ಕಟ್ ಮಲ್ತಿತ್ತಿನ ಕಾಯಿ ಮುಂಚಿ ಪಾಡೊಂದುಲ್ಲೆನ್. ಬೊಕ ಟೊಮೆಟೊ ಪಾಡುವೆ ಬೊಕ ನೀರುಳ್ಳಿ ಪೂರ ಮೂಜಲ ಒಟ್ಟುಗೆ ಪಾಡೊಂದುಲ್ಲೆ. ಉಂದು ಪಂಡ ನೀರುಳ್ಳಿದಲ ಕೆಂಪದ್ ಫ್ರೈ ಆವಡ್ ಪಂದಿಜ್ಜೆ ಅಂಚದ್ ಮೂಜನ್ನ ಒಟ್ಟುಗ್ ಪಾಡೊಂದುಲ್ಲೆನ್. ಒಂದು 10 ನಿಮಿಷದುಲ್ಲೆ ರೆಡಿ ಆಪುಂಡು. ಬೊಕ್ಕ ಎಡ್ಡೆ ಟೇಸ್ಟ್‌ಲ ಆಪುಂಡು ಒಯ್ಕ್ಲ ಉಂದು ಸೂಟ್ ಆಪುಂಡು. ಇತ್ತೆ ನಮ ದೋಸೆ ಮಲ್ತಡ ಆಪುಂಡು, ಚಪಾತಿಗ್ ಆಪುಂಡು, ರೈಸ್‌ಗ್ ಆಪುಂಡು ಒಯ್ಕ್ಲ ಎಡ್ಡೆ ಆಪುಂಡು. ಬೊಕೊಂಜಿ ಲಿವರ್ ನಿಕುಲು ದುಮ್ನನಿ ಪಿನಿಕ್ ಅಂತ್ ದೀತಿನ ಇತ್ತಂದ ಆಕ್ಚುಲಿ ಉಪ್ಪು ಬೊಕ ಮಂಜೋಲ್ ಪಾಡ್ದು ಅವನಿ ಕ್ಲೀನ್ ಮಲ್ತುದು ಉಪ್ಪು ಬೊಕ ಮಂಜೋಲ್ ಪಾಡ್ದು ದೀಲೆ ಇಜ್ಜಿ ನಾನು ಚೂರ್ ಸ್ಮೆಲ್ ಬರ್ಪುಂಡು ಐಕೋಸ್ಕರ ಪನೊಂದುಲ್ಲೆನ್. ಇತ್ತೆ ಬಟಾಟೆ ಪಾಡೊಂದುಲ್ಲೆ ನೆಕ್ ಮಲ್ಲ ಸೈಜ್‌ದ ಒಂಜಿಗೆ ತೊಂದೆ. ಬೊಕ ಅವು ಗ್ರೇವಿಲ ಒಂಚೂರು ಒಂದು ಬೇಯ್ತಾಯಿ ಬೊಕ ತಿಕ್ ಆಪುಂಡು ಎಡ್ಡೆ ಟೇಸ್ಟ್ ಬರ್ಪುಂಡು. ನಿಕ್ಲು ಹೋಟೆಲ್ ಪೂರ ಗ್ರೇವಿ ತಿನ್ಪರ್ತೆ ಅಂಚನೆ ಟೇಸ್ಟ್ ಬರ್ಪುಂಡು ಇಂಚ ಅವರ ಟ್ರೈ ಮಲ್ತುದು ತೂಲೆ ನಿಕುಲು. ಒಂದು ಪೂರ ಸರಿ ಮಿಕ್ಸ್ ಮಲ್ತೊಂಡೆ ಇತ್ತೆ ನೆಕ್ ಲಿವರ್ ಪಾಡೊಂದುಲ್ಲೆನ್. ಇತ್ತೆ ಒಂದಿನ ವರ ಸರಿ ಮಿಕ್ಸ್ ಮಲ್ತೊನ್ಗ ಜಾಸ್ತಿ ಅದು ಅವೇನೆ ಮಲ್ತುಂಡ ಅವು ಜಾಸ್ತಿ ತಿನ್ರೆಗ್ ಆಪುಜಿ ಐತೆ ಮಿಕ್ಸ್ ಇದೆಲ್ಲ ವೆಜಿಟೇಬಲ್ ಬೇಯ್ತೆಲ್ಲ ಪಾಡೊಲಿ ಬಟಾಟೆ ಪಾಡೊಂದುಲ್ಲೆ ಅಂಚನೆ ಕ್ಯಾರೆಟ್ ಪಾಡೊಲಿ ನೆಕ್ ಅವಳೆ ಎಡ್ಡೆ ಟೇಸ್ಟ್ ಆಪುಂಡು. ಪೂರ ಮಿಕ್ಸ್ ಮಲ್ತೊಂಡೆ ನೆಕ್ ಯಾನ್ ಒಂಜಿ ಸ್ಪೂನ್ ಅತ್ತೆ ಮಂಜಲ್ದ ಪೊಡಿ ಪಾಡೊಂದುಲ್ಲೆನ್. ನೆಕ್ ಯಾನ್ ಮಂಜಲ್ದ ಪೊಡಿ ಪಾಡ್ದಿಜಿ ಪಂಡ ನಮ ಒಂಜಿ ಒಂತೆ ಪೊರ್ತು ದೀಪ ಅಂದಾಂಡ ಜಾಸ್ತಿ ಮಂಜೋಲ್ ಬೊಕ ಉಪ್ಪು ಪಾಡು ಮಿಕ್ಸ್ ಮಲ್ತು ದೀವೊಲಿ ಉಂದೇನ ಅದಾಗ ನೆಕ್ ಅಂದಿನೇನು ಮಲ್ತೊಂದುಲ್ಲೆ ಸದಾಯನ್ ಮಂಜೊಲ್ಲು ಇತ್ತೆನೆ ಪಾಡೊಂದುಲ್ಲೆ ಬೊಕ ಉಪ್ಪುಲ ಪಾಡೊಂಡೆನ್ ರುಚಿಗೆ ಬೋಡು ಅದು ಉಪ್ಪು ಪಾಡೊಂಡೆ. ಇತ್ತೆ ಕಾರಗ್ ಬೋಡು ಇತ್ತಿನ ಅತ್ತೆ ಮುಂಚಿದ ಪೊಡಿ ಪಾಡೊಂದುಲ್ಲೆ ಯಾನ್ ಕಾಯಿ ಮುಂಚಿಲ ಪಾಡ್ದೆ ಒಂದೆಕ್ ಮಾತ್ರ ಉಂಡತೆ ಮಸಾಲ ಮಾತ್ರ ಒಂಚೂರು ಖಾರ ಖಾರ ಬೋಡು ಪೆಪ್ಪರ್ ಪೌಡರ್ಲ ಪಾಡೊಂಡೆ. ದಾಯಕ್ ಪಂಡ ನಮ ಚಿಕನ್ ಗೆಂಚ ಮಲ್ಪೊತುಲೆ ಅಂಚನೆ ಬೋಡು ಆಪುಂಡು. ಒಂದು ಚಪ್ಪೆ ಚಪ್ಪೆ ಅರೆ ಬಲ್ಲಿ ಖಾರ ಚಪ್ಪೆ ಅಂಡ ಒಂದೊಂಥರ ಪೊರಲ್ ಟೇಸ್ಟ್ ಬರ್ಪುಂಡು ಎಡ್ಡೆ ಆಪುಜಿ ಟೇಸ್ಟ್ ಖಾರ ಖಾರ ಇಪ್ಪುಡು ಅದ ಮಾತ್ರ ಒಂದು ಎಡ್ಡೆ ಆಪಿನಿ. ನಮ್ಮ ಖಾರ ಅಂತೆ ಕಮ್ಮಿ ತಿನ್ಪಡಲ್ಲ ನೆಕ್ ಒಂಚೂರು ಖಾರ ಮಲ್ಪೊಡೆ ಆಪುಂಡು ಅದನ್ನೆತ್ತ ಟೇಸ್ಟ್ಲ ಎಡ್ಡೆ ಆಪುಂಡು ಬೊಕ ತಿನ್ರೆಗ್ಲ ಮಸ್ತ್ ರುಚಿ ಆಪುಂಡು ಅದೇ. ಇತ್ತೆ ಒಂಚೂರು ಒಂಜೆ ಸಿಕ್ಕೆ ಬರಡೊಂದು ಸರಿಟ್ ಇತ್ತೆ ಅನ್ನೆಕ್ ಒಂಜಿ ಅರ್ಧ ಗ್ಲಾಸ್ ಅತ್ತೆ ನೀರು ಪಾಡೊಂದುಲ್ಲೆ ಸರಿ ಅದು ಬೇಯೋಡುಂದು ಒಂಚೂರು. ಒಗ್ಗರಣೆಡೆ ಬೇಯ್ತಿನಯ್ಯ ಒಂಚೂರು ನೀರು ಪಾಡ್ದು ಬೇಯಿ ಪಾವಡ ಆಪುಂಡು. ಬಟಾಟೆ ಪೂರ ಪಾಡ್ದ ನಮ್ಮ ಅಂಚಾತ್ ಒಂಚೂರು ನೀರು ಪಾಡೋಡು ಆಪುಂಡು ನೆಕ್. ಇತ್ತೆ ಸರಿ ಒಂಜಿ ಕುದಿ ಬರಡೊಂದು ನೀರು ಪಾಡ್ದೆ ಬೊಕ ಸರಿ ಕುದಿ ಬರೋಡು ಗ್ಯಾಸ್ ಒಂತೆ ಫಾಸ್ಟ್ ದೀದೆ ಕುದಿ ಬರ್ಪಾಲೆ ಸರಿ ಕುದಿ ಬರೊಂದುಂಡು. ಇತ್ತೆ ಅನ್ನೆಕ್ ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್ ಪಾಡ್ಬ ಒಂಜಿ ಸ್ಪೂನ್ ದಾತ್ ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್ ಎಲ್ಲ ಪಾಡೊಂಡೆನ್.
ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್ ಇಜ್ಜಿಂದಂಡ ಫಸ್ಟ್ ಶುಂಠಿ ಬೊಕ ಬೆಳ್ಳುಳ್ಳಿನ ಒಗ್ಗರಣೆಗೆ ಪಾಡೋನ್ಲೆ ಕಟ್ ಮಲ್ತದು. ಇತ್ತೆನೆಕ್ಕೆನ 1 ಸ್ಪೂನ್ ದತ್ತು ಗರಂ ಮಸಾಲ ಪೌಡರ್ ಪಾಡೊಂದುಲ್ಲೆ. ಒಂಜಿ ವೇಳೆ ಗರಂ ಮಸಾಲ ಪೌಡರ್ ಇಜ್ಜಿಂದಾಂಡ ಫಸ್ಟ್ ಒಗ್ಗರಣೆಗೆ ಗರಂ ಮಸಾಲ ಚಕ್ಕೆ ಲವಂಗ ಇಲ್ಲಕ್ಕೆ ಪಾಡ್ದಿಲ್ಲ ಮಲ್ಪೊಲಿ. ಸರಿ ಕುದಿ ಬತ್ತದ ಬೇಯ್ತಾತುಂಡು ಒಂತೆ ರೆಡಿ ಒಂದೆ ಬೈತುಂಡು ಅದಕ್ಕೆ ಅನ್ನ ಒಂದು ಕ್ಯಾಪ್ಸಿಕಮ್ ಶಿಮ್ಲಾ ಮಿರ್ಚಿ ಪಾಡೊಂದುಲ್ಲೆ ಬೇಯೊಂದು ಬತ್ತಿ ಬೊಕ್ಕ ಪಾಡ್ಲಿ ಒಂದಿನ ಶಿಮ್ಲಾ ಮಿರ್ಚಿ ನಮ್ಮ ನೇಪಾಳ ರೆಸಿಪಿ ನಿಕಲೆ ಪನ್ಪೆ ಫಸ್ಟ್ ಡೇ ನಮ್ಮ ಪಾಂಡ ಮಸ್ತ್ ಬೇಯ್ತು ಪುಂಡ ಐತ ಟೇಸ್ಟ್ ಪೋಪುಂಡು ಅವ್ನು ಚೂರಂಡಲ ಅಗ್ಗೆ ನಂಗೆ ಒಂದು ಚೂರು ಅವಜ್ಜಿ ಬರೋಡು ಒಂಚೂರು ಚೂರು ಸೌಂಡ್ ಬರ್ಪಿಲ್ಲಕ್ಕ ಇಪ್ಪಡು ಇತ್ತೆ ಒಂದು ಗ್ರೇವಿ ರೆಡಿ ಆತುಂಡು ಕೊತ್ತಂಬರಿ ಸೊಪ್ಪು ಪಾಡಿ ಲಾಸ್ಟ್ಗೆ ಇತ್ತೆ ಗ್ಯಾಸ್ ಆಫ್ ಮಲ್ಪೆ ಇಲ್ಲೆನ್ನ ಚಿಕನ್ ಲಿವರ್ ಗ್ರೇವಿ ರೆಡಿ ಆತು ನಿಕ್ಕುಲ ಇಂಚ ವರ ಟ್ರೈ ಮಲ್ತೂಲೆ. ಒಂದು ವಿಡಿಯೋ ನಿಕಲಿಗೆ ಇಷ್ಟ ಅಂಡ ಒಂಚ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಬೊಕ ಶೇರ್ ಲ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಂದಂಗ್ಲು ಸಬ್ಸ್ಕ್ರೈಬ್ ಮಲ್ಪಲೆ. ಓಕೆ ಬಾಯ್.